ರಕ್ಲ ಆಫೀಸ್ ಅದು ರೂಮ್ ಹೋಗಿ ಬಿದ್ದಾಡ್ದಿಲ್ಲ ಪಂಡ ರೂಮ್ಗೆ ಏನು ಮೂಜಿ 2 ವಾರ ಆಯ್ಬಕ್ಕ പോകുന്നില്ല ಪಂಡ ಒಂಚೂರು ಗಲಿಬಿಲಿ ಇತ್ತಂದು ಎಂಕ್ಲ ರೂಮ್ ಮೇಟ್ಸ್ ನಕ್ಲಿ 3 ಜನಕ್ಕೆ ಪಾಸಿಟಿವ್ ಆದಿತ್ತಂದು ಅಂಚ ಇದ್ನಿ ರೂಮ್ പോകുന്നിಲ್ಲ ತೂಕ ಇಂಜಿನ ರೂಮ್ದ ಅವಸ್ಥೆ ಎಂಚ ಅಕ್ಲು ಇತ್ತೆಲ್ಲ ಕ್ವಾರಂಟೈನ್ ಇಲ್ಲರು ಅಂಚ 2 ವಾರ പോകുന്നിಜ್ಜಾಂಡು ನೀ ಪೋಪೊಂಜಿ ಸಂದರ್ಭ ಬರ್ತಂಡೆ ಅಂಚ പോകുന്നിಲ್ಲ ಇಂಗ್ಲಟ್ಟಿಗೆ जान भाई हाउ आर यू आई एम फाइन कैसे ठीक है एकदम अंकल दमदार ड्राइवर कम बेस्ट फ्रेंड मिस्टर जान वाली और कुछ बोलने का है क्या अभी कुछ भी नहीं हाँ? कैमरा कैसा है कोरोना कैसा है कोरोना बहुत तेज है पूरा लोगों को शिफ्टी करना चाहिए एक दूसरे से 3 फुट फासला रखो और मास्क बराबर डालो मेरी तरह वाह ये अच्छा बात है और एक और मेरा बंदा है मिस्टर राजिन चेटा उसको देखा होगा पहले आप भी मैं दूध ऊपर फर्स्ट के कुकिंग द व्लॉग्ड मेरे अंकल जी शरीफ आदमी है और कुछ बोलने का है हम लोग अभी मोहम्मद बिन जैद रोड दुबई इस पर जाने वाला है 15 मिनट के बाद हम लोग अपना रूम पहुंच जाएंगे इंशाल्लाह डिस्कवरी गार्डन तो चलेंगे ओके जान वाली बात पंडे मैं पंडे मास्क सही से डालो पंडे कंपनी हम लोग फैमिली है ना कुछ नहीं होगा फैमिली वालों को अलाउड है नो प्रॉब्लम बोला फिर कुछ फाइन दिया तो क्या फैमिली आएगा नहीं अकेला देना पड़ेगा पैसा फैमिली वाले पेरेंट्स साथ में पैसा नहीं देगा अच्छा बात है हम 3 डोज किया ऑलरेडी तीनों ने एक मेरा दोस्त ने तो 6 डोज किया है ये वाला ये तो बस हम लोग 6 मंथ बात करते ये 1 वीक बात करते हैं तो इसको बहुत डर लग रहा है कोरोना से मगर चलो फिर भी सेफ्टी ज्यादा रख मार्केट में जाकर बहुत सेफ्टी करो और मास्क लाजिम पहनो मास्क के बगैर बाहर नहीं निकलो 3000 फाइन है 3000 मतलब आपका कितना हुआ 1.5 लाख हमारा 60,000 60,000 उसका आधा है बहुत ख्याल रखिए अभी हम डिस्कवरी गार्डन जाएंगे ಫೈನಲಿ ರೂಮಿಗೆ ರೀಚ್ ಆದ ಜವನಿರಲಿ ರೂಮ್ ದಾದ ಉಂಡು ತಿಂದ ದಾದ ಉಂಡು ಗೊತ್ತಜ್ಜಿ ನಂಗೆ ಆರ್ಡ್ರ್ ಮಾಡಿ ಕೂಡ ತೋಡ ಹಾಕೊಂಡು ತೂಕ ಕುछ है क्या कुछ नहीं है मेजिंग पूजे मैंने बंजी ಅಂತ ಕಮ್ಮಿ ಆದ್ರೆ ಮಾತ್ರ ಸ್ಟಾಪ್ ಬಂದಿದೆ ಲೆಟ್ಸ್ ಸಿ ಗೋ Rajin, yes man. why are you so sad? What sad man?
ಮಸ್ತ್ ಬೇಜಾರು ಪಂಡ 2 ವರ್ಷ ಉಂಡ ಊರಿಗೆ ಹೋಗಂದೆ ನಾನು ಬಡದಿನ ಎನ್ನನಿಗೆ ಬಡದಿನ ಎನ್ನರ ಮದುವೆ ಆತಿಜಿ ಎಂಗೇಜ್ಮೆಂಟ್ ಆತಂದು ನನಪೋದು ಗಂಟೆ ಕಟ್ಟರೆ ಎತ್ತಂಡ ಈಗ ಪಾಪ ದಾದ ಅನ್ಪನು ಕೊರೋನಾ ಏನು ಕೇರ್ನೆ ಇಸ್ ದಟ್ ರೈಟ್ ಕೊರೋನಾ ಕೀಳ್ದೀವನು ಆಯ್ತು ನನ್ನಲ್ಲಿ ಡೇಟ್ ಫಿಕ್ಸ್ ಆಗ್ತಿದ್ವಿ ಯಾಪ ಓಪನಿ ಯಾಪ ಮದುವೆ ಆಪನಿ ಎಂಕ್ಲು ಬಂಡ ಎಲ್ಲದೊಂದು ಬಲ ಇಡೇನು ಮೂಲೆ ಮದುವೆ ಮಾಡ್ತು ನಿಕ್ಕು ಎನ್ನ ನಾಸಿಕ್ ಬ್ಯಾಂಡ್ ಉಂಟು ಬಂಡೆ ಎನ್ನ ವಿಡಿಯೋಗ್ರಾಫಿ ಉಂಟು ಬೊಚ್ಚಿಗೆ ಓಕೆ ಉದಯಪುರವನ್ನು ಬಕ್ಕ ದಿಕ್ಕುವ ಬಾಯ್ ಬಾಯ್ ಫೈನಲಿ ರೂಮ್ಗೆ ಎತ್ತಿಯೆ ಆಂಡ ರೂಮುಡು ಒಂಜಿ ಜನ ಪಸತಿ ಜನ ಬೈದೇದು ಪಂಡ ಮೂಲಿದ್ದೇರು ನಾನು ಬರಡಾತ್ರಿ ಯಾರು ತಿತ್ತು ರೂಮ್ ಇತ್ತೇರು ಅಂಚ ಇತ್ತೆ ಪಾಸಿಟಿವ್ ಆತ್ನಾಕ್ಲು ತಿತ್ತು ರೂಮ್ ಉಳ್ಳೇರು ಅಂಚ 6 ಮಿತ್ತು ಬೈದೇರು ಸೌತ್ ಆಫ್ರಿಕನ್ ಪಂಡೇರು ಗೊತ್ತಿಜ್ಜಿ ತಿಕ್ಕಡು ಪಾತೆರ್ ಗಾರ್ಡಲ್ಲ ದಾಂಪುಗ ಬೊಕ್ಕ ಫುಡ್ ದಾಲ ಬಿದೇದ ಆರ್ಡರ್ ಮಾಡ್ಬಿಡ ಆಪನು ಇನ್ನು ದಾಲ ಇಜ್ಜಿ ರೂಮುಡು ಸೊ ಏನು ಫ್ರೆಶ್ ಆದ ಬರ್ಪೆ ಅಂಟಿಲ್ ದೆನ್ ಬೊಗದಿಗೆ ಹಾ ಗೈಸ್ ರೂಮುಗು ಬತ್ತದು ಮೀದಾಂಡು ಅಂಚನೆ ಮೀದು ಬತ್ತದು ಒಂಜಿ ಇಲ್ಲಡೆ ಕಾಲ್ ಮಂತ ಪಾತೆರಿಯೆ ಬೊಕ್ಕ ಒಂಜಿ ಬಂಜಿಗೆ ದಾಲ ಪಾರೊಡತ್ತೆ ಒಂಜಿ ಪಿದೇಡ್ ಆರ್ಡ್ರ್ ಮಂತೆ ದಾಲ ಮನ್ಪೆರ ಆಂದಿಜ್ಜಿ ದಾಲ ಇಜ್ಜಿ ಮನ್ಪೆರಲ್ಲ ಅಂಚ ಪಿದೇಡ್ ಆರ್ಡ್ರ್ ಮಂತದ್ದು ಇಲ್ಲಡೆ ಪಾತೆರ್ದು ಮತ್ತೆ ಎಂಚ ಒಂಜಿ ನಮ್ಮ ಸೈಟ್ ವ್ಯೂ ಬತ್ತೆ ತುಲೆ ಯಾಪನಿಗೆ ತೂದುಪ್ಪರು ಇಂದು ಎಂಕಲ್ನ ಫ್ಲ್ಯಾಟ್ದ ಮಿತ್ತದ ಒಂಜಿ ವ್ಯೂ ನಾ 3rd ಫ್ಲೋರ್ ಉಳ್ಳ ಎಂಕ್ಲು ಅವಳು ತೋಜು ನಿಕ್ಲೆಗ್ ಮೆಟ್ರೋ ಸ್ಟೇಷನ್ ಡಿಸ್ಕವರಿ ಗಾರ್ಡನ್ ಆಮೇಟ್ಲ ಅವು ಡಿಸ್ಕವರಿ ಗಾರ್ಡನ್ನೇ ನಿಂಕ್ಲ ಸ್ಟ್ರೀಟ್ 6 ಆಮೇಟ್ ಸ್ಟ್ರೀಟ್ 1 7 ಮುಟ್ಟುಂಡು 7 13 ಮುಟ್ಟುಂಡು ಇಂಕ್ಲ ಇಮೇರ್ದು 1 6 ಮುಟ್ಟುಂಡು ಸೊ ಎಡ್ಡೆ ವ್ಯೂ ಮೂಲು ಗಾಳಿ ತಂಪು ಗಾಳಿ ಬೀಜನುಂಡು ತೂವಲಿ ಫುಲ್ ಗಾಡಿ ಪಾರ್ಕಿಂಗ್ ಆದು ಫುಲ್ಲು ಇಂಕ್ಲಿ ದುಂಬು ವಾಕಿಂಗ್ ಮಾತ ಪೋಂದಿತ್ತ ಮುಡು ಇತ್ತೆ ಓಡ್ಲ ಇಜ್ಜಿ ಮತ್ತೆ ಚಳಿಲ ಜಾಸ್ತಿ ಆತಂದು ಮತ್ತೆ ಕೇಸಸ್ಲ ಜಾಸ್ತಿ ಉಂಡು ಒಂಚೂರು ಪಿದೆ ಪೋಪುನ ಒಂಚೂರು ಬಾರಿ ಭಂಗ ಸೊ ಒನಸ ಬರಡು ಒಂದು ಆರೆಂಜ್ ಶಾರ್ಮ ಆರ್ಡ್ರ್ ಮಂತೀನಿ ಒಂದು ಜ್ಯೂಸ್ ಆರ್ಡ್ರ್ ಮಂತೆ ಎಸ್ ಆರ್ಡ್ರ್ ಮಂತಿನ ಜ್ಯೂಸ್ಲ ಬತ್ತಂಡು ಶಾರ್ಮಲ ಬತ್ತಂಡು ಮತ್ತು ಶಾರ್ಮ ಎಡ್ಡೆ ಉಪ್ಪುಂಡು ರೇಟ್ಲ ಅಂಚಿನ ಎಡ್ಡೆನೇ ಉಪ್ಪುಂಡು ಟೋಟಲ್ ನೇಕ್ ಒಂದು ಅವಕಾಡೋ ಜ್ಯೂಸ್ ಮೀಡಿಯಮ್ ಒಂದು ಲಾರ್ಜ್ ಬೊಕ್ಕ 2 ಶಾರ್ಮ ನೇಕ್ ಟೋಟಲ್ 25 ದಿರಮ ಉಂಡು 25 ದಿರಮ್ ಪಂಡ ಊರುದ 500 ರೂಪಾಯಿ ದಾಲ ಅಂದ್ರೂ ಮುಲ್ತ ಕಾಸನ್ನು ಊರ್ದೆ ಕಂಪೇರ್ ಮಂತನ ತಿಂದಲ್ಲ ಆಪುಚ್ಚಿ ಸೊ ಚಲೋ ಎಂಗಲ್ ತಿನ್ಪೆ ಐ ಬೊಕ್ಕ ಮತ್ತು ಈ ವಿಡಿಯೋ ಎಡಿಟ್ ಮನ್ಪೆ ಅಂಚೆನೆ ನಿಕ್ಲೊಂದು ಕೇಂದಿಲ್ಲ ಎನ್ನ ವಿಡಿಯೋ ಎಡ್ಡೆತ್ತಂಡ ಖುಷಿ ಆಂಡ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಅಂಟಿಲ್ ದೆನ್ ಬಾಯ್ ಬಾಯ್